Guys, good morning. ಬೊಲ್ಪಾತನ್ ಗಂಟೆ ಎನ್ಮ ಅವ್ನು ಬರ್ತಾನೆ. ದಾದ ಪಂಡ ಅಡ್ಡೆ ಮನ್ಪೆರೆ ಇತ್ತಾನೆ ಇಡ್ಲಿ. ಇನಿ ಬೇಲೆಗೆ ಬರ್ತಾರತ್ತ, ಇನಿ ಇಡ್ಲಿ ಇಂಕ್ಲೆಗ್. ನಮ್ಮ ಪಿಂಕಿನಿ ಕಟ್ಟಬಾರ್ದಿನಿ ದಾಯೆ ಪಂಡ ಆಲ್ ಕಾಂಡೆ ಲಕ್ಕದು ಮೆಲ್ಲ ಅಪ್ಪಿದೆಲ್ಲ ಗೋಪಾಲ್ ಗೊಬ್ಬೆರೆ ಐಕ್ ಬೊಕ ನೆಟೆ ಜಗಲಿಲ್ ಮಾತ ಗಲೀಜ್ ಮನ್ಪೊಲ್. ಐಕ್ ಕಟ್ಟಬಾರ್ದಿನಿ, ಐಕ್ ಬೀಲಾಡವಲ್. ಎಬ್ಬೆ ಸ್ಟೈಲ್ ಕಟ್ಟಬಾರ್ದಿರಾ ಅಂದದೆ. ಹ್ಞೂ ಯಬ್ಬ ಕಾರ್ಗ್ಬೂರ್ ಕಾರ್ಗ್ಬೂರ್ನಿಯ ಆಶೀರ್ವಾದ. ಮಲ್ಲಿಗೆದ ಮುಗ್ಗು ಪಿರಾತನ್. ತರಕ್ತಿಯಿಂದ ಸುರುಕ್ ಪರಿ ಐಕ್ ಅವು ಕಲ್ಲು ಲಾಪುಂಡ. ಹೇ ಮನ್ನು ಆಗಿನ ಇಡ್ಲಿಂದ ಇಲ್ಲರ್ದು ಪಿದೈ ಬೋತಿಚಿ. ಇಡ್ಲಿ ಬಂದು ಇಷ್ಟ ಆಯ್ತು. ಇಡ್ಲಿ ಪೂರ ರೆಡಿ ಆತಣ. ಏನ ನಾಯಿ ಬರ್ತನ ನಾಯಿ. ಓ ನಿನ್ನ ಕಟ್ಟಬಾರ್ದು ಬೇರೆ ಜೊತ ಏರ್ನ ಮತ್ತೆ ನಾಯಿಲ್ ಬರ್ಬೇಡಿ. ದಾದ ಗೊತ್ತುಂಡಿ, ಕೆಲವು ಇಂಕ್ ಓವರ್ ಆ್ಯಕ್ಟಿಂಗ್ ಕಮೆಂಟ್ ಪಾಡ್ವಾರು ಅಂದು ಓವರೇ. ದಾಯೆ ನಮ್ಮ ಯೂಟ್ಯೂಬರ್ ಆಯ್ಬೊಕ್ಕ ಚೂರು ಓವರ್ ಮನ್ಪೊಡಾಪುಂಡು. ದಾಯೆ ಪಂಡ ನಮ್ಮ ಮಾತಾಡಲ್ಲ ಪಾತೆರೊಡಾಪುಂಡು. ಆಯ್ ಬೊಕ್ಕ ಪಾತೆರ್ಂಡನೆ ಬ್ಲಾಗ್ ಆಪುನತ ಇಜ್ಜಿಂಡ ಇಜ್ಜಿ. ಅಯ್ಯೋ, ಗುಡ್ ಈವ್ನಿಂಗ್ ಗಾಯ್ಸ್. ಯಾನ ಪಿಂಕಿಲ್ಲ ತೋಟಕ್ಕೆ ಬತ್ತ ಒಂಜಿ ಕೈಲುಂಡು ಐನ್ ಅಂಗಡಿ ಕೊರ್ದು ಆಯ್ ಬೊಕ್ಕ ದಾದ ಇಲ್ಲ ಸಾಮಾನು ಮಾತ ಕನಯರ ಉಂಡು. ನೇಮೂಲು ಪಿಂಕಿ ಕಡರ ಪೋತೆ ಇತ್ತೆ ಪಿರ ಇಂದುವೆ ಬೇಲೆ ಎಂಕ್ ಅಂಗಡಿ ಬೋಪುನ. ಓಲ್ದಿತ್ತೇರು ಕೈಲಿ ಓಲ್ದಿತ್ತೇರ್ದೆ ಪಿಂಕಿ ಅವಳಾ. ಇನಿ ಬೇಲೆಗೆ ಬತ್ತಿತ್ತಾರೆ ಮಧ್ಯಾಹ್ನ ಅಡಿಗೆ ಮಾತ ಅದು ಎಂಕ್ ವೀಡಿಯೋ ಶೂಟ್ ಮನ್ಪೆರೆ ಆಯ್ಜಿ ಮಧ್ಯಾಹ್ನ. ಅವ ಅಮಸರ ಅಮಸರ ಆಪುಂಡು. ಏತ್ ಟೈಮ್ ಇತ್ತಂಡಲ ಯಾವ್ಜಿ ಅಡಿಗೆಗೆ ಮಾತ ಬೇಲೆಗೆ ಇತ್ತೇರ್ಲ. ಅಂಚ ವೀಡಿಯೋ ಶೂಟ್ ಮನ್ಪೆರೆ ಆಯ್ಜಿ. ಹಾ ಎಲ್ಲೇ ಬೊರ್ಚಿ ಪರ್ಂದರನ್ ಕೈಲಿ ಅತ್ತದೆ ಬಗ್ಗಿ ಈ ಓಡೆ ಏನ ಗಾಡಿ ದಾಡೆ ಕೊನಪ್ಪುನಿ ಕೈಲಿ. ಹೌದದು ಸೌಂಡ್ ಬರ್ಪುನಿ ಬೋರ. ಪಿಂಕಿ ಅಪ್ಪನ ಎದುರುಡೆ ಒಂದುಲ್ಲಲ್ಲಿ ಮಲ್ಲ ಜನ. ಏ ಗೈಸ್, ಅಂಗಡಿಗೆ ಹೋದ್ ಬತ್ತೆ ಕೈಲಿ ಕೊಡ್ದು ಒಂಜಿ ಬಚ್ಚಂಗಾಯಿ ಪದ ಬತ್ತೆ ಎಲ್ಲ ಜ್ಯೂಸ್ ಮನ್ಪೆರೆ ಬೇರೆ ಹಾಕ್ಲಿ. ಇನಿ ಗ್ರೇಪ್ ಇತ್ತೇನೆ, ಗ್ರೇಪ್ ಜ್ಯೂಸ್ ಮಂತೆ. ಅಂಚ ಪೋಯಿತ್ತು ಎಲ್ಲಡೆ. ಇಂಗ್ಲ ಪಿಂಕಿನ ಗುಡ್ಡೆಡ್ ಕಟ್ಟದೆ. ಹಾಯ್ ಹಾಯ್ ನಿಲ್ಕೊಳ್ಳಿ. ಗುಡ್ಡೆಡ ಜಪ್ಪು ಶೋ ಖಾಲಿ ಅರ್ಪುಂಡು. ಇಂದೇ ಮೂಲ್ತಿ ಇದೀನಿ ಎಂಕಲ್ನ ನಾಟಕದ ರಾಣಿ. ನಾಟಕ ಮನ್ಪುನಾಲ್ ಇತ್ತೆ ತೂಲೆ ಮೆಲ್ಲ ಕಣ್ಣು ಮುಚ್ಚೋಡು ಅದೇ. ಹ್ಞೂ ಮೂಲೆ ಕುಲ್ಲು ದಾದ ಮನ್ಪುನಿ. ಕೈ ಕರ್ ಕೈ ಕರ್ ಕೈ ಕರ್. ಕೋಪನಾ ಮೂಲು ಕಟ್ಟಿನೇಕ್? ಕೈ ಕರ್ ಕೈ ಕರ್. ಹ್ಞೂ ಕೈ ಕರ್. ಮುಲ್ಪ ಗುಡ್ಡೆ ಇತ್ತೆ ಮೊಲಂಗ್ ಕಟ್ಟಿದೈತೆ. ಸೊ ಗಾಳಿ ಬರ್ಪುಂಡು. ಮುಲ್ಪ ಕಲ್ಲು ಮಾತ ಉಂಡು ಮಸ್ತ್ ಬ್ರಿಟಿಷರ್ನ ಕಾಲದ. ಇನಿ ಇಂಕ್ಲ ಜನನಿ ಬೈದಿಜಾರ್ ಬ್ಯುಸಿ ಅಂದದ ಅದನ್ನ ಬೇಲೆ. ಇತ್ತೆ ರಜೆ ಆಯ್ತು ಬೊಕ್ಕ ಅವ್ಲಕ್ ಇಲ್ಲಾಡ್ ನೆಟ್ವರ್ಕ್ ತಿಕ್ಕೊಚಿ. ಅಂಚ ಒರ ಮೊಬೈಲ್ ಒತ್ತೊಂದು ಗುಡ್ಡೆಗೆ ಬತ್ತಾಂಡ ಇಲ್ಲಾಡರ ಬತ್ತಿ ಪೋಪಲ್ ಎಂಡ ಪಾತೆರ್ದ್ ಪೋಪಲ್. ಏಪಾಲ್ ಬರೋಂದಿತ್ತುಂಡ ಇನಿ ದಾನೆ ಬತ್ತಿಜಾಲು ಇನಿ ದಾನೆ ಬತ್ತಿಜಾಲು ಅಂದ್ ಆಪುಂಡು. ಚೂರು ಬೋರ್ ಆವೊಂದಿಪ್ಪುಂಡತ ಎಂಕ್ ಚೂರು ಎಂಟರ್ಟೈನ್ ಆಪುಂಡು. ಏಯ್ ಬುಲಿಪೆರೆ ಅಲ್ಲಿ ವೀಡಿಯೋ ಅಂತಂದುಲ್ಲೆ ತೆಲಿಪೇರು ಅಕ್ಲು ನೀ ಗೊತ್ತಿಜ್ಜಿ ತೆಲಿಪೊಡಿ ಆನೆ ಆತೆ. ತುಲೆ ಕಲ್ಲು ಮಾತ ಉಂಡು ಬ್ರಿಟಿಷರ್ನ ಕಾಲದ ನೇಂದು. ಇಟ್ಟು ಕುಂಟು ಪೂರ ಅರ್ಧೊಲಿ ಲಕ್ಕದ್ ಕೊನೋಡು. ಎಂಕ್ಲು ಒಂಜಿ ಕಲ್ಲು ಕೊನೊತ್ತ. ಮುಲ್ಪ ಗುಡ್ಡೆಡ್ ಇತ್ತಿನ ಒಂಜಿ ಕಲ್ಲು ಕೊನೋದು ಐಟ್ ಕುಂಟು ಅರ್ಧೆರೆ ಆಪುಂಡು. ಜಾಲ್ಡ್ ಉಂಡವು ಅವ್ಲು ಪೂರ ಕಲ್ಲು ತುಲೆ. ಮುಲ್ಪ ಮೂಲು ಬುಲಿತೊಂದುಲ್ಲಲ್ ಆಂಡ ಬುಲ್ತದು. ಬುಲ್ತದಾಂಡ ಅಮ್ಮ ಪಾತ್ರೆ ತೆಕ್ಕೊಂಡು ಉಲ್ಲೇರು ಪಂಡ ಯಾನ್ ಎಕರ್ದು ಕಾಂಡೆರ್ದು ಸ್ಟಾರ್ಟ್ ಆಯಿನ ಮಧ್ಯಾಹ್ನ ಮುಟ ಒಂಜಿ ಚೂರು ರೆಸ್ಟ್ ಇಜ್ಜಿ ಐದಕ್ಕೊಂಚೂರು ಕುಲ್ಲೆ ವಿಡಿಯೋ ಎಡಿಟಿಂಗಿಗೆ ಐದು ಬೊಕ್ಕ ಬಯ್ಯದ ಚಾವು ಒಂದೊಂದು ಆನಗ ಆಂಡ್ ಬೊಕ್ಕ ಒಂತೆ ಪಾತ್ರೆ ದೆಕ್ಕೆರೆ ಒರಿಂಡು ಪಾತ್ರೆ ದೆಕ್ಕಿದ್ ಮುಗ್ಯು ಇಜ್ಜಿ ಏತ್ ದೆಕ್ಕಂಡಲ ಆತು ಐಕ ಅಮ್ಮ ದೆಕ್ಕೊಂದುಲ್ಲೇರು ಅಂತೆ ಇತ್ತೆ ನೆರ್ರೆ ಸ್ಟಾರ್ಟ್ ಮಾಡ್ತೀವಿ ಇಂಕೊಂಚ ಪಾತ್ರೆ ದೆಕ್ಕೆರೆ ಆಪುಜಿ ಉದಸ್ಸಿನ ಆತದೆ ಆತ ಅಂದ್ ಬನ್ ಅಂದ್ ಬನ್ ನೋಡು ಅದನ್ನ ಕೈ ಕೊಡು ಕೈ ಕೊಡು ಕೋಪನಾ ಬಿಳಿಪುಂದಾಯಿ ಹ್ಞೂ ಚೂರು ಬರ್ತು ಮೂಲಿಪ್ಪಾಡು ಗಾಳಿ ಬರ್ಪು ಇಜಿನ ಇಜಿನ ಪೋದು ಉಪದ್ರ ಮನ್ಪೊಲ ಅವಳು ಮಣ್ಣು ಪೂರ ಒಕ್ಕುದು ಪಾಡುವಳು ಐಕ್ ಕಟ್ಟಬಾರ್ದಿನಿ ಅನ್ನು ಉನ್ನ ಬೇ ಪಿಂಕಿ ಬುಲ್ತೊಂದಿಲ್ಲ ಅಲ್ಲಿ ಬುಡ್ಕಾಲೇನು ಪಾಪ ಒಂಜಿ ತಿರ್ಗುನ ಬಾಕಿ ಆತನ ಅನ್ನೈತೆ ಗೊಬ್ಬುನ ಬರೋ ಬಾಕಿ ಆತನ ಜೈದಿನಿ ಪೊರ್ಲು ಅದೇ ಬಲ ಸಂಕಲ ಬುಟ್ಟೆ ಬಲ ಪೋ ನಾನೆಲ್ಲ ಕಟ್ಟಬಾರ್ದಿರಂದೆ ನಂದು ನಂದಾ ಹ್ಞೂ ಏನ ಕೋಪನಿಂದ ಪೊಯ್ ತುಲೆ ಸಂಕೋಲ ಹಿಡ್ದು ಬುಡ್ತೆ ಆಂಡಲಲ್ಲಿ ಕಟ್ಟಬಾರ್ದಿರಂದೆ ಬಲ ಬಲ ಬಾ ಹ? ಪೋ ಜನ ನಡೆ ಪೋ ಜನ ಲೆತ್ತಾಲ ಪೋ ಪೋ ಲೆತ್ತಾಲ ಪೋ ಪೋ ಪತಾಡಿ ಏ ತುಲೆ ತುಲೆ ಇತ್ತೆ ಪೋಪು ನಡಿಗೆ ಜನ ನಡಿ ಇಜ್ಜಿಂಡಲ್ಲ ಏನು ಸುಲ್ಲ ಬನ್ನಿ ಅಪ್ಪ ಅಂಚಿ ಪೋತೆ ರೈಕ್ ಪೋಪು ನಿತ್ತೆ ಭಾರಿ ಸರ್ಲ ಓ ಅಪ್ಪ ಜನನ್ನ ಅಕ್ನೆಲ್ಲಾಡ ಪೋತೇರು ಐಕ್ ಮಲ್ಲ ಪೋಯಿನಿ ಗೊಬ್ಬರ ಹಾಕ್ನತ ನಾಯಿದೊಟ್ಟಿಗೆ ಎಂಗ್ಲ ಕಾಲಿಗೆ ಮಾತ್ರ ಗುಡ್ಡುಲ್ಲಿ ಹಾಂ ಪಿಂಕಿ ಎನ್ನ ಬೆಸ್ಟ್ ಫ್ರೆಂಡ್ ಅತಾ ಎನ್ನ ಬೆಸ್ಟ್ ಫ್ರೆಂಡ್ ಅತಿ ಈ ಏತ್ ಪೊರ್ಲಿಯಾ ಇನಿ ಎಂಕ್ಲ ಪಿಂಕಿನೊಟ್ಟಿಗೆ ಒಂಜಿ ಎಲ್ಲಿಯ ವ್ಲಾಗ್ ಮಂತೀನಿ ದೇಪಂಡ ಕೇನೋ ಒಂದು ಇಪ್ಪುವಾರು ಕೆಲವು ಜೋಕುಲು ಮಾತ ಐಕ್ ಅತಾ ದಾದ ಮನ್ಪನೆ ಎತ್ತ ಬಗ್ಗೆ ದಾದ ಪಾನ ವಿಡಿಯೋ ತೂಪೇರು ನಿಕ್ ಫ್ಯಾನ್ ಉಲ್ಲೇರು ಗೊತ್ತುನಾ ನಿಕ್ A C fan ಮಾತಾ ಖುಷಿಯಾ ನಿಕ್ ಖುಷಿ ಕೈ ಕೊರು ವೆರಿ ಗುಡ್ ಆ ಕೈ ಈ ಕೈ ಕೊರು ಈರ ಕರಿಮಣಿ ತುಪಾಲೆಗೆ ಏನು ಕಂಟೆಂಟ್ ಇಜ್ಜೆ ಐಕ್ ತುಕ ಬೆಂಡಾತನ they ತುಕ ತುಕ ಬಲ್ಪುನಾಡಿ ಯಾ ಮುಟ್ಟಿನಿ ಮುನ್ನ ನಾನು ಬೆಜ್ಜೆ ಇದ್ದೀನಿ ಹಾಂ ಬರ ಟಾಟಾ ಬಾಯ್ ಬಾಯ್ ಪನ ಬಾಯ್ ಪೋಯಿನಿ ಸೀದಾ.